ಇತ್ತ ಬರ್ಪಿನಂಚಿನ ಲಾಸ್ಟ್ ಟೀಮ್, ಪೋಯಿ ವರ್ಷ the first team. So ladies and gentlemen, it's time for the winners, the defending winners here, ladies and gentlemen. CPL season 1, the grand winners ಇತ್ತ ವೇದಿಕೆದ ಮಿತ್ತು ಬರೋದುಲ್ಲೇರು. ಸೊ ಜೋರಾಯಿನ ಚಪಾಳೆ ಬಡುದು let's welcome Vaishnavi on the floor, please. Wiggle, wiggle, boom. Wiggle, wiggle, boom. Ladies and gentlemen, so CPL season 1, the winners. So ಇತ್ತ ವೇದಿಕೆದ ಮಿತ್ತುಲ್ಲೇರು ರಾಜೇಶ್ ಆ್ಯಂಡ್ ಟೀಮ್. ಸೊ ಈ ಸತಿ ಲಕಲ ಕಲರ್ ಎಲ್ಲೋ ಅದೇ ಉಂಡು. ಲಾಸ್ಟ್ ಟೈಮ್ಲ ಎಲ್ಲೋ, ಲಾಸ್ಟ್ ಮುಟ್ಟಲ ಯೂನಿಫಾರ್ಮ್ ಪಾಡೊಂದಿತ್ತಿನ ಏಕೈಕ ಟೀಮ್ ಪಂಡ ಮೊಕುಲೆ. Okay, so well sir, Rajesh sir, ಈ ಪೊರ್ತುಡು ದಾಲೆ ದಾಲ ಕದಿನ ಮಿನಿ ಗುದ್ದುದಾರ? ಅದೇ ನಂಚೆ ತಂದಾಲೆಜ್ಜಿ. ಸುರುಕಾದ ಪೂರೇಗ್ಲ ಸೊಲ್ಮೆಲ್ ಸಂದ ಒಂದಲ್ಲ. ವಿ ಫೋರ್ ನ್ಯೂಸ್ ಬರ್ಪುನ CPL season 2 start ಆತನ. ಎಡ್ದು ಸಿಪಿಎಲ್ 1 ಎಂಕಲ್ ದಾದ ಚಾಂಪಿಯನ್ ಆತನ ಐತ ಮುಖೇನ ಎಂಕ್ಲೆಗ್ ಊರುಡು ಪೂರ, ಈ ಕರಾವಳಿ ಏರಿಯಾಡು ಪೂರ ಎಂಕ್ಲೆನ್ ಒಂಜಿ ಐಡೆಂಟಿಫೈ ಮಲ್ದೇರ್. ಐಕ್ ಕಾರಣ ಸರ್ ವಿ ಫೋರ್ ನ್ಯೂಸ್ದ ಲಕ್ಷ್ಮಣ್ ಸರ್. ಅರೆಗ್ ಸುರುಕಾದ ಎಂಕಲ್ ಸೊಲ್ಮೆನ್ ಸಣ್ಣ ಸಣ್ಣ ಒಂದಿಲ್ಲ. ಬೊಕ್ಕ ನನ್ನ ಸಿಪಿಎಲ್ ಸೀಸನ್ 2 ದಾದ ಮಾತ ಎಂಕಲ್ ಹೊಸ ರೀತಿದ ಒಂಜಿ ಕಾಮಿಡಿ ಕೊರಡು ಬಂದಿಲ್ಲನ ಐನು ಐನಾತ್ ಎಡ್ಡೆ ರೀತಿಡ್ ಪ್ರಯತ್ನ ಮಲ್ತೊಂದಿಲ್ಲ, ಎಡ್ಡೆ ಕಾನ್ಸೆಪ್ಟ್ ಕೊರ್ಪ ಅಂದ್ ಎಂಕಲ್ ಭರೋಸೆ. Well sir, all the best. So ಈ ಸತಿದ ನಮ್ಮ ಟೀಮ್ ಓನರ್ ನಮ್ಮ ವೈಷ್ಣವಿದ. So last time the team owner net ದಾಲ ಸರ್ಪ್ರೈಸ್ ಇಜ್ಜಿ, they are also the champions. So ಆಂಡಲ ನಮ್ಮ ಪ್ಲಾನೆಟ್ ಜೀತ ಬಗ್ಗೆ ಒಂಜಿ ಎಲ್ಲಿಯ ವಿಟಿ ತೂದು ಬರ್ಕ, because they are the brand owners. ಅಕ್ಲ team ಅಕುಲ್ retain ಮಲ್ದೇರ್ ಈ ಸತಿ ಬಾರಿ ಕಾನ್ಫಿಡೆನ್ಸ್ಡ್. So can we have the VT of Planet G, please? 90ರ ದಶಕವನ್ನೊಮ್ಮೆ ನೆನಪು ಮಾಡಿಕೊಳ್ಳಿ. ಟೆಲಿವಿಷನ್ ಮೀಡಿಯಾ ಬ್ಲ್ಯಾಕ್ ಅಂಡ್ ವೈಟ್ನಿಂದ ಕಲರ್ಗೆ ಬಂದ ಕಾಲವದು. ವಿಡಿಯೋ ಕ್ಯಾಸೆಟ್ ಹಾಕಿ ಸಿನಿಮಾ ನೋಡುವುದೆಂದರೆ ಆಗ ಬಹುದೊಡ್ಡ ವಿಷಯ. ಆ ಕಾಲಘಟ್ಟದಲ್ಲಿ ವಿಡಿಯೋ ಕ್ಯಾಸೆಟ್ ಎಂದ ಕೂಡಲೇ ನೆನಪಿಗೆ ಬರುವ ಮೊದಲ ಹೆಸರು ಕ್ಲಾಸಿಕ್ ವಿಡಿಯೋ ಎಂಬ ಅಂಗಡಿ. ಮಂಗಳೂರಿನ ಅಳಕಿಯಲ್ಲಿ 1989ರಲ್ಲಿ ಸ್ಥಾಪನೆಯಾದ ವಿಡಿಯೋ ರೆಕಾರ್ಡಿಂಗ್ ಹಾಗೂ ಕ್ಯಾಸೆಟ್ ಮಾರಾಟಗಳ ಸಣ್ಣ ಅಂಗಡಿ ಇಂದು ಪ್ಲಾನೆಟ್ ಜಿ ಎಂಬ ಹೆಸರಿನೊಂದಿಗೆ ಹೆಸರಾಂತ ಮಳಿಗೆಯಾಗಿ ಹೊರಹೊಮ್ಮಿದೆ. ಪ್ರತಿಷ್ಠಿತ ಮೊಬೈಲ್ ಕಂಪನಿಗಳ ಫ್ರಾಂಚೈಸಿಗಳ ವ್ಯವಹಾರ ನಡೆಸುವ planet G the mobile gallery ತನ್ನ ವ್ಯವಹಾರವನ್ನು ಇದೀಗ ಮತ್ತಷ್ಟು ವಿಸ್ತರಿಸಿಕೊಂಡಿದೆ. ಈ ಯಶಸ್ವಿ ವ್ಯವಹಾರದ ರೂವಾರಿ ಪ್ಲಾನೆಟ್ ಜಿ ಮಾಲಕ ಗುರುದತ್ ಕಾಮತ್ ಹಾಗೂ ತಂದೆಯ ವ್ಯವಹಾರದಲ್ಲಿ ಸದಾ ಸಾಥ್ ನೀಡ್ತಾ ಬಂದಿರುವ ತಂದೆಗೆ ತಕ್ಕ ಮಗ ರಾಹುಲ್ ಕಾಮತ್. ಹಳೆಬೇರು ಹೊಸ ಚಿಗುರು ಎಂಬಂತೆ ತಂತ್ರಜ್ಞಾನ ಅಳಿದು ಹೋಯಿತೆಂದು ಕುಗ್ಗದೆ ಆಧುನಿಕ ತಂತ್ರಜ್ಞಾನವನ್ನ ಅರಿತು ಮುನ್ನಡೆದವರು. ವಿ ಫೋರ್ ನ್ಯೂಸ್ನ ಎಲ್ಲ ಕಾರ್ಯಕ್ರಮಗಳಲ್ಲೂ ನಮ್ಮೊಂದಿಗಿರುವ ಕಾಮತರು ಕಳೆದ ಬಾರಿಯ ಕಾಮಿಡಿ ಪ್ರೀಮಿಯರ್ ಲೀಗ್ನ ವಿನ್ನರ್ ವೈಷ್ಣವಿ ತಂಡದ ಮಾಲೀಕರಾಗಿದ್ದರು ಎನ್ನುವುದು ಮತ್ತೊಂದು special. The Comedy Premier League 2020, the ultimate comedy show, the winner goes to, the crown goes to Planet G Vaishnavi. ಚಪ್ಪಾಳೆ. ಈ ಬಾರಿಯೂ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ನಲ್ಲಿ ವೈಷ್ಣವಿ ತಂಡದ ಯಜಮಾನರಾಗಿ ನಮ್ಮೆದುರು ವಿರಾಜಮಾನರಾಗಿದ್ದಾರೆ. ಅಭಿನಂದನೆ ಪ್ಲಾನೆಟ್ ಜಿ the mobile ಗ್ಯಾಲರಿಗೆ, ಅಭಿನಂದನೆ ಗುರುದತ್ರಿಗೆ, ರಾಹುಲ್ ಕಾಮತ್ರಿಗೆ. Yes, ladies and gentlemen, ಜೋರಾಯಿನ ಚಪ್ಪಾಳೆ for the brand owners and the champion owner of last time, Gurudatt Kamath, please. ಜೋರಾಯಿನ ಚಪ್ಪಾಳೆ. Yes, and a floral welcome to Mr. Gurudatt. So ಅಂಚನೆ ಇತ್ತ ಲೋಗೋ ಲಾಂಚ್ ಆಯರುಂಡು of the defending champions. That will be Planet G Vaishnavi. Woo! So last time the winners, so ಈ ಸತಿ ಎಂಚ ರೆಡಿ ಆವೊಂದುಂಡೆ team? And you are the only team that is owner that they have retain the team, that is only Planet G Vaishnavi. ಪನ್ಲೆ sir. Actually, I would like to respect the V4. ದಾಯೆ ಪಂಡ ಅಕ್ಲೆ ದೋಸ್ವರ ಮುಂಜಿ ಮಾತ ಹಿಡನ್ ಟ್ಯಾಲೆಂಟ್ಸ್ ಪಿದೆ ಬಾರೊಂದುಂಡು. ಸೊ ಇಜಂಡ ಇತ್ತೆ ತೂಲೆ, ಇತ್ತೆ ನಮ್ಮ ಮಾತ ಮುಕ್ಲಿನ ಆರ್ಟಿಸ್ಟನ್ ರೋಡ್ ತೂನಾಗ ಮುಕ್ಲೇನ್ ಇತ್ತೆ ಪನ್ಪೇರಿ, ತೂಲೆ ಅಕುಲು ಸಿಪಿಎಲ್ ನಕುಲನ್, ಅವು ಒಂಜಿ ಪುದರ್ ಬರ್ಪುಂಡು ಮುಕ್ಲೆಗ್. So and they will be known as a individual name too. So great respect to Kundar sir and V4. Thank you. Thank you, sir. Yeah, okay sir, thank you so much. So all the best ಈ ಸತಿಲ. ಸೊ ದಯಪಂಡ ನಿಕುಲು ಡಿಫೆಂಡಿಂಗ್ ಚಾಂಪಿಯನ್ಸ್ ನನ, ಐಕೋಸ್ಕರ ನನಾತ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರು ಜನಕಲೆ ತೆರಿಪಾಲೆ. Congratulations and all the best. Thank you, thank you so much.